ಈರು ಕೇರಳದ ನೆನಪುಟ್ಟಾಯಿನ ಎಡ್ಡೆ ತೆಗೆದಕ್ಕಿಂತ ನಮ್ಮ ಕುಂಬ್ಳೆ ಹಂಚಿದವ್ರಿ ಗಫೂರ್ ಒಂದುಲ್ಲಿ ಆ ಆ್ಯಪಲ್ ಎಂಡ ಬಿಸ್ನೆಸ್ ಬಗ್ಗೆ ಯಾನ್ ಒಂಜಿ ಕಾಲ್ ಮಲ್ಪಲೆ ಇತ್ತ ಮಿಡ್ಲ್ ಮರ ನೀವು ಓಟು ಅಂತಿದ್ದೀನಾರ? ಆರತ್ತು ಇಂದು ಬೇತೆ. ಒಂದು ನಿಮಿಷ. ಹಲೋ ಗಫೂರ್, ഞാനാണ് അശ്വിനി, മംഗലാരത്തുനിന്ന്. അത് മുട്ട വേണമെന്ന് പറഞ്ഞല്ലേ? അതെ, കോയിൻ്റെത്, കോയിന് മുട്ട ബിസിനസ് ഞാൻ അയക്കി തരാം. അതെ, ആ 4 റുപ്പീസ് പോലെ ഇല്ല, 5.60 ആടെ ഇട്ടോളൂ. ഇല്ല, 6 റുപ്യ ഇട്ടോളൂ. ഒരു മുട്ടിൽ 2 റുപ്യ ഇട്ടു. ഓ. പോരെ? ആ ഞാൻ ഇവിടുന്ന് അയച്ചു തരാം. അപ്പം ആ തലപ്പാടി ടോളിലവിടെ ഞാൻ പാസ്സാക്കും. അതിന് പിന്നെ നിങ്ങൾ മുട്ട വെടക്കായി പോയി അങ്ങനെ ഇങ്ങനെ എന്ന് എന്നോട് പറയാൻ പാടില്ല. ഓക്കെ ആണോ? അതെ, ഓക്കെ ഓക്കെ. ആ അയ്യോ, ആ ആ ആ ഓക്കെ, അറിഞ്ഞു അറിഞ്ഞു അറിഞ്ഞു. ഹായ്, ரெண்டு ಸಾರ ತೆತ್ತಿ ಆರ್ಡರ್ ತಿಕ್ಕಿಂಡ. ಒಂಜಿ ತೆತ್ತಿಗೆ 2 ರೂಪಾಯಿ? ಒಂಜಿ ತೆತ್ತಿಗೆ 2 ರೂಪಾಯಿಗೆ ಮಾರು ನನಗೆ. ರಡ್ಡತ್ತಪ್ಪ ನಾಲೇಕು ಆಜೆ ಕಾಯಿ ಮಾರ್ರೆ ಆಗ 2 ರೂಪಾಯಿ ಕುಳ್ಳಾಡಿ ತೆತ್ತಿ ತೆತ್ತಿ ದೀಪುನಿ ಏರ ಮಾರುನಿ ಏರ ಕಾಸಿ ಏರೇಗ. ತಿನ್ಪಿನಿಯರ. ತಿನ್ಪುನಿ ಏರ ತೂಲೆ ಅವು ತೆತ್ತಿದ ಕೋರಿದ ಸೋಲ್ ನಾಚಿಕೆಟ್ಟಿನ ಕೋರಿ ಸರ್. ಅಲ್ಲಿಗೆ ಎಕ್ಕಡ ಫೋನ್ ಬನ್ನಾಗ ಎಂಕ್ ಧಾರವಾಡ ಅವ್ರದ್ದು ಫೋನ್ ಬರೋದು. ಎಕ್ಕಡ ದಿಂಚಿ ಇಂಚ ಇಂಚ ತಿರ್ಗ ಅಂತ ಎಂಕ್ ಅಕ್ಕಡ ಅಂದಾಜ್ ಆತನ ದಮ್ ಕಟ್ಟೊಂದು ಉಲ್ಲಿ. ಏನು ಒಂಜಿ ಪಾತ್ರೆ ಒಂಜಿ ಕಾಲ್. ಪಾತಿರ್ಲಿ ಪಾತಿರ್ಲಿ, ಓಕೆ. ಈತ ಮೇರ್ ಕೇರಳ ಪಾತಿರ್ಗೆ, ನಾನು ಇರು ಗುಲ್ಬರ್ಗ ದಯ ಪಾತಿರ ಅಲ್ಲಿ. ಹಲೋ, ಹೇಳಪ್ಪ ಬಸಪ್ಪ. ಅದೇ ನಾ ಮೊಟ್ಟೆ ಕಳಿಸ್ಕೊಟ್ಟಿದ್ದೀನಿ, ಬಂದಿಲ್ವಾ? ಇಲ್ಲ ಅಲ್ಲೋ ನೋಡಿ, ನಿನ್ನೆ ನೈಟಿಗೆ ಹೊರಟ್ಬಿಡ್ತು. ಹೌದು, ಅದರಲ್ಲಿ ಒಂದು ಮೊಟ್ಟೆ ಕ್ರ್ಯಾಕ್ ಇಲ್ಲ, ನೋಡ್ಕೋಬೇಕಾದ್ರೆ. ಇನ್ನು ಸುಮ್ಮನೆ ಕ್ರ್ಯಾಕ್ ಇದೆ, ಹಂಗಿದೆ ಹಿಂಗಿದೆ, ಅದು ಹಾಳಾಗ್ಬಿಟ್ಟಿದೆ ಅಂತ ಹೇಳಬೇಡ. ಹೌದು, ಅವ್ರ ಡ್ರೈವರ್ ಸ್ವಲ್ಪ ಅಷ್ಟು ಒಳ್ಳೆ ಮನುಷ್ಯ ಅಲ್ಲ. ಅವನಿಗೆ ತುಂಬ ಮಾತಾಡ್ಬಿಟ್ರೆ ಹೇಳೋ, ಲೋಡು ವಾಪಸ್ ತಗೊಂಡು ಹೋಗು ಅಂತ. ಅವ ಸೈಲೆಂಟ್ ಆಗಿಬಿಡ್ತಾನೆ. ಹೌದು ಹೌದು, ಹೌದಾ? Okay okay. ಮತ್ತೊಂದು, ಆ ಮೊಟ್ಟೆ ಕಳಿಸುವಾಗ ಈ ಬನ್ನೀರು 2 ಕುರಿ ಕಳಿಸ್ಕೊಡು. ಹೌದು, ಇಲ್ಲಿ ಮಟನಿಗೋಸ್ಕರ ಜೀವ ಬಿಡ್ತಾ ಇದ್ದಾರೆ. ಹೌದು, ಅವ್ರಿಗೆ ಕಳಿಸ್ಬಿಡು. ಆಯ್ತು ಆಯ್ತು, ಫೋನ್ ಇಡ್ತೀನಿ. ಅದೇ ನಮಕ್ ಕುರಿ ಬರ್ಪುಂಡು, ಏನು ಮಾಡ್ತಾನೆ ಮಾಸ ಕಡ್ಬಿಡು. ಅಪ್ಪೆಮ್ಮೆ ಒಂಜಿ ಉದ್ಯಮನು ಭಾರಿ ಬಂಗೋಡು ಮಲ್ತುದುಪ್ಪೇರು, ಐನ್ ನಡಪ ಒಂದು ಪೋಂದುಪ್ಪೇರು. ಐನು ಒಂದು ಜೋಕ್ಲೆ ಬುಡ್ದು ಕೊರ್ಪೇರಂದಾಂಡ ಜೋಕ್ಲು ಐನು ನಡಪ ಒಂದು ಪೋಪುನ ರೀತಿ ತೇಗೆಂದಿಗೇಂಡ ಐನು ಕಳೆವುಂಡ್ರೆ ಭಾರಿ ಸುಲಭ. ಐನ ಅಕ್ಲು ಒರಿಪ ಒಂದು ಬೈದಿನ ಆ ಕಷ್ಟನು ಜನಕುಲು ಜೋಕುಲು ತೆರಿಯೊಂದು ಐನ್ ನಡಪ ಒಂದು ಪೋಂದು ಪೋಡು. ನಡಪಾವನಿ ಪಂಡ ಆಯನ ಆಯುಸು ಮುಟ್ಟ ಮಾತ್ರತ್ ದುಂಬುದ ಪೀಳಿಗೆಗಳ ಅವೊಂಜಿ ಸಾದಿಯಾದ ಪೋಡು. ಅಂಚಾದು ಎಂಕ್ಲು ಪಲಿಯ ಮೆಗ್ಗಿನ ಎಂಕ್ಲು ಏತ್ ಕಂಟೊಂದು ಬೂರ್ಂಡಲ ಎಂಕ್ಲು ವ್ಯವಹಾರಡು ಪೊರ್ಲುಡು ಈತ್ನೇಟ ನಡತೊಂದುಲ್ಲ. ನನ ದುಂಬಗಲ ಎಂಕಲ್ನ ಶ್ವಾಸ ಉಪ್ಪುನೇಟ ಈ ಸಂಸ್ಥೆನ ಎಂಕಲ್ ನಡಪಾವೊಂದು ಪೋಪ ಪನ್ಪುನ ಧೈರ್ಯ ಉಂಡು. ಅಂಚನೆ ಪ್ರತಿ ಒಂಜಿ ಜೋಕುಲ್ಲ ಅಕ್ಕಲ್ನ ಹಿರಿಯಾಕಲ್ ಬುಡ್ದು ಕೊರ್ನೇನು ಪೊರ್ಲು ನಡಪಾವೊಂದು ಪೋಡು ಪಂಡುದು ಎಂಕಲ್ಲ ಈ ನೆಟ್ಟು ಪನಿಯರ ಪ್ರಯತ್ನ ಬರ್ಪ.